ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಬಾರದಿರತ್ತ ಬಿರಿಯಾನಿ. ಯಾನ್ ಈ ಬಿರಿಯಾನಿನ ಹೊಸ ರೀತಿಡು ಮಂತು ತೋಷ್ಪಾವುಂದುಲ್ಲೆ. ತೊಂದುರುಗು ಬಾರದಿರೇನು ಪಾರ್ದು ಸ್ಟೀಮುಡೆ ಈ ಬಿರಿಯಾನಿನ ಮಂತು ತೋಷ್ಪಾವುಂದುಲ್ಲೆ. ಈ ಬಿರಿಯಾನಿನ ನಿಕಲ್ಲವರ ಟ್ರೈ ಮಂತು ತೂಲೆ ಎಂಚ ಬರ್ಪುಂಡು ಪಂದು ಕಮೆಂಟ್ ಮಂತದು ಪನ್ನೆ. ಮಸ್ತ್ ಜನ ಇಂಕ್ ಕಮೆಂಟ್ ಮಂತದು ಪನ್ಪೇರು. ಆ ಕಮೆಂಟನ್ನು ಓದುನಾಗ ಮಸ್ತ್ ಖುಷಿ ಆಪುಂಡು. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತದಿನ ಮಾತೆರೆಗ್ಲ ಎನ್ನ ಉಡಲು ಜಿಂಜಿನ ಸೊಲುಮಿಲು. ನಿಕಲ್ನ ಪ್ರೀತಿ ವಿಶ್ವಾಸ ಇಂಚನೆ ಮಾತ ಯೂಟ್ಯೂಬರ್ನಕ್ಲ ಮಿತ್ತಲ ಉಪ್ಪಡು. ಸ್ಟೀಮ್ ಬಿರಿಯಾನಿನ ಎಂಚ ಮನ್ಪುನಿ ಪಂದು ತೂಕನೆ ಬಲಿ. ಐಕ ಬೋಡಾಯಿನ ಸಾಮಾನ್ಲೇನು ಇತ್ತೆ ತೂಕ. ನೀರುಳ್ಳಿ ರೆಡ್, ಟೊಮೆಟೊ ಒಂಜಿ, ಕಾಯಿ ಮುಂಚಿ ರೆಡ್, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಪುದೀನ ಸೊಪ್ಪು ಸಣ್ಣ 3 ದಿನ, ಕೊತ್ತಂಬರಿ ಸೊಪ್ಪು ಸಣ್ಣ 3 ದಿನ, ಗರಂ ಮಸಾಲ, ಮುಂಚಿದ ಪೊಡಿ, ಗರಂ ಮಸಾಲ ಪೊಡಿ, ಜೀರಿಗೆದ ಪೊಡಿ, ಕೊತ್ತಂಬರಿದ ಪೊಡಿ, ಮಂಜಲ್ದ ಪೊಡಿ. ಇತ್ತೊಂಜಿ ಬಾಜನಾಗು ಕೋರಿನ ಪಾಡೊಂದುಲ್ಲೆ. 1 kg ದಾತು ಕೋರಿಂಡು ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ, ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ, ಅಂಚನೆ ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೇತು ಬೋಡು ಪಂದು ತೂದು ಪಾಡೊಂಡಾಂಡು ಇತ್ತೆಂದೇನು ಸರಿಟ್ ಮಿಕ್ಸ್ ಮಂತೊಂಡಾಂಡು. ಮಿಕ್ಸ್ ಮಂತದಾಯನೆ ಅರ್ಧ 1 ಗಂಟೆದ ಪೊರ್ತು ಮ್ಯಾರಿನೇಟ್ಗೆ ಬಿಡೋಡು. ಇತ್ತೆ ನಮ್ಮಂದೇಕು ಮಸಾಲೆನ ರೆಡಿ ಮಂತೊನುಗ. ಒಂಜಿ ಪ್ಯಾನ್ಗೆ 2 ಟೇಬಲ್ ಸ್ಪೂನ್ ದಾತು ತುಪ್ಪನ್ನು ಪಾಡೊಂದುಲ್ಲೆ. ಅಂಚನೆ 2 ಟೇಬಲ್ ಸ್ಪೂನ್ ದಾತು ಎಣ್ಣೆನು ಪಾಡೊಂಡಾಂಡು. ಎಣ್ಣೆ ಬುರ್ಚಿ ಪಂದಿತ್ತಂಡ ತುಪ್ಪನೇ ಪಾಡೋನೊಲಿ. ಚಕ್ಕೆ ಪಾಡೊಂದುಲ್ಲೆ, ಬಿರಿಯಾನಿದ ಈರೆ, ಎಡೆ ಮುಂಚಿ, ಅನನಸದ ಪೂ, ಲವಂಗ, ಏಲಕ್ಕಿ ಈತೇನು ಪಾರ್ದು ಒಂತೆ ಪೊರ್ತು ಫ್ರೈ ಮಂತೊನೋಡು. 2 ನೀರುಳ್ಳಿನ ಪಾಡೊಂದುಲ್ಲ, ಅವೆಲ್ಲ ಬಾಡ್ನೇಟ ಫ್ರೈ ಮಂತೊನೋಡು. ಈ ನೀರುಳ್ಳಿ ಬ್ರೌನ್ ಆಪುನ ದಲ ಬುರ್ಚಿ ನೀರುಳ್ಳಿ ಬಾಡ್ನೇಟ ಫ್ರೈ ಮಂತೊಂಡಾಂಡು. ನಿಕ್ಲೇಗ ನೀರುಳ್ಳಿ ಬೇಗ ಬಾಡೋಡು ಪಂದಿತ್ತಂಡ ಐಕೊಂತ ಉಪ್ಪುನು ಪಾರ್ದವೇನು ಪೊತ್ತುಂಡಾಂಡು. ನೀರುಳ್ಳಿ ಇಡಿತ್ತಿನ ನೀರ್ದ ಅಂಶ ಕಮ್ಮಿ ಆಪುಂಡು, ಉಪ್ಪು ಪಾರ್ದವೇನು ಫ್ರೈ ಮನ್ಪುನೇರ್ದಾದು. ಇತ್ತೆ ನೀರುಳ್ಳಿ ಬಾಡೊಂದು ಬೈದುಂಡು. ನೀರುಳ್ಳಿ ಬಾಡ್ನ ಬಕ್ಕ ಐಕೊಂಜಿ ಟೊಮೆಟೊನು ಪಾಡೊಂಡಾಂಡು. ಟೊಮೆಟೊನ ಲಂಚನೆ ಬಾಡ್ನೇಟವೇನು ಫ್ರೈ ಮಂತೊಂದುಪ್ಪೊಡು. ಈ ಮಸಾಲೆನು ನಮ್ಮ ರೆಡಿ ಮಂತದು ಕೋರಿಗೆ ಪಾಡೋನೋಡು. ಕೋರಿಗೆ ಈ ಮಸಾಲೆನ ಪಾರ್ದು ಪಿರ ಮ್ಯಾರಿನೇಟ್ಗೆ ದೀವೋನೋಡು. ಇತ್ತೆ ಕಾಯಿ ಮುಂಚಿನ ಪಾಡೊಂದುಲ್ಲೆ. ಯಾನ್ ಮೂಲು 2 ಕಾಯಿ ಮುಂಚಿನ ದೆತೊಂದೆ ಅವೇನಿತ್ತ ಪಾರ್ದು ಅವೆಲ್ಲ ಒಂತೆ ಪೊರ್ತು ಫ್ರೈ ಮಂತೊನೋಡು. ನಿಕ್ಲೆಗೆ ಖಾರ ಜಾಸ್ತಿ ಬೋಡಿತ್ತಂಡ 4 ಕಾಯಿ ಮುಂಚಿನ ಪಾಡೋನೊಲ್ಲಿ. ಯಾನು 2 ಕಾಯಿ ಮುಂಚಿನ ಪಾಡೊಂದೆ. ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟನ್ನು ಪಾಡೋನ್ಗ. ಯಾನು 2 ಟೇಬಲ್ ಸ್ಪೂನ್ ದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟನ್ನು ಪಾಡೊಂದುಲ್ಲೆ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟನ್ನು ಸರಿಟ್ ಎಣ್ಣೆಡು ಫ್ರೈ ಮಂತೊನೋಡು. ಐತ ಪಜ್ಜಿ ವಾಸನೆ ಪೋಯಿನೇಟಲ್ ಅವೇನು ಎಣ್ಣೆಡು ಫ್ರೈ ಮಂತೊನೋಡು. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ದ ಒಂತೆ ಕಲ್ಲರ್ ಚೇಂಜ್ ಆವೊಂದು ಬೈದುಂಡು. ನನ್ನ ಐಕ ಮುಂಚಿದ ಪೊಡಿನ ಮಾತ ಪಾಡೋನುಗ. ಮುಂಚಿದ ಪೊಡಿ ನಿಕ್ಲೆಗೆ ಖಾರ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಇತ್ತೆ ಯಾನು ಕೊತ್ತಂಬರಿದ ಪೊಡಿನ ಪಾಡೊಂದುಲ್ಲೆ, ಜೀರಿಗೆದ ಪೊಡಿನ ಪಾಡೊಂದುಲ್ಲೆ, ಅಂಚನೆ ಗರಂ ಮಸಾಲ ಪೊಡಿನ ಪಾಡೊಂದುಲ್ಲೆ. ಇತ್ತೆಂದೇನು ಮಾತ ಸರಿಟ್ಟು ಫ್ರೈ ಮಂತೊನೋಡು. ಮಸಾಲೆನ ಪಾಡ್ದು ಯಾಪಲ ಎಣ್ಣೆಡು ಪೊದುಪೋಡು ಅಪಗ ಎಡ್ಡೆ ರುಚಿ ಬರ್ಪುಂಡು. ಮಸಾಲೆ ಜಾಸ್ತಿ ಇಷ್ಟ ಆವಂದಿನಕಲು ಒಂತೆ ಪಾರ್ದು ಬಿರಿಯಾನಿನ ಮಂತೊನ್ಲಿ. ಇತ್ತೆ ಮಸಾಲೆ ಫ್ರೈ ಆತುಂಡು. ಐಕು ಕೊತ್ತಂಬರಿ ಸೊಪ್ಪುಲ್ನ ಪುದೀನ ಸೊಪ್ಪುಲ್ನ ಯಾನ ಮೂಲು ಪಾಡೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಪಾಡ್ನೆ ಪಿರ ಒಂತೆ ಪೊರ್ತವೇನು ಫ್ರೈ ಮಂತೊನೋಡು. ಇತ್ತೆ ಮಸಾಲೆ ರೆಡಿ ಆತುಂಡು. ನನ್ನ ಗ್ಯಾಸನ್ನು ಆಫ್ ಮಂತುಂಡಾಂಡು. ಗ್ಯಾಸನ್ನು ಆಫ್ ಮಂತದು ನೆನು ಚೌಲಿ ಆಯರೆ ಬಿಡೋಡು. ಈ ಮಸಾಲೆ ಚೌಲಿ ಐನ ಬಕ್ಕ ಮ್ಯಾರಿನೇಟ್ ಮನ್ಪೆರೆದೀತಿನ ಕೋರಿಗೆ ಪಾಡೋನೋಡು. ಇತ್ತೆ ಮಸಾಲೆ ಚೌಲಿ ಆತುಂಡು. ಯಾನಂದೇನು ಕೋರಿಗೆ ಪಾಡೊಂದುಲ್ಲೆ. ಮಸಾಲೆನು ಕೋರಿಗೆ ಪಾಡೋನ್ನ ಬಕ್ಕ ಸರಿಟವೇನು ಮಿಕ್ಸ್ ಮನ್ಪೋಡು. ಮೂಲು ನಮ 2ನೇ ಮ್ಯಾರಿನೇಟ್ ಮಂತೊಂದುಲ್ಲ. ಫಸ್ಟ್ ಗೋರ ಮುಂಚಿದ ಪೊಡಿ ಮಾತ ಪಾರ್ದು ಅರ್ಧ 1 ಗಂಟೆದ ಪೊರ್ತು ಮ್ಯಾರಿನೇಟ್ ಮಂತೊಂದ. ಇತ್ತ ಮಸಾಲೆನ ಪಾರ್ದು ಪಿರ ನಮ್ಮ ಅರ್ಧ 1 ಗಂಟೆದ ಪೊರ್ತು ಮ್ಯಾರಿನೇಟ್ ಮಂತೊನೋಡು.
ಮಸಾಲೆನು ಕೋರಿಗೆ ಸರಿಟ್ ಮುಟ್ಟವ ನೋಡು ಮಾತ ಪೀಸ್ಗಳ ಮಸಾಲೆ ಸರಿಟ್ ಒಯ್ಪೋಡು. ಇತ್ತ ಮಸಾಲೆನು ಮುಟ್ಟದಾತಂಡು ಕೋರಿನ ಮ್ಯಾರಿನೇಟ್ಗೆ ಬುಡ್ಕ. ಇತ್ತ ಒಂಜಿ ಬಣಲೆಗ್ ತುಪ್ಪನ್ನು ಪಾಡೊಂದುಲ್ಲೆ. 2 ಟೇಬಲ್ ಸ್ಪೂನ್ ದಾತು ತುಪ್ಪನ್ನು ಪಾಡ್ದ ಇಕ್ ಚಕ್ಕೆ ಲವಂಗ ಏಲಕ್ಕಿ ಅನನಸ್ ಪೂ ನೇನು ಮಾತ ಪಾಡೊಂದುಲ್ಲೆ. ಇತ್ತೆ ಎಡ್ಡೆ ಮುಂಚಿನ ಪಾಡೊಂದುಲ್ಲೆ ನೇನು ಒಂತೆ ಪೊರ್ತು ಫ್ರೈ ಮಂತೋ ನೋಡು. ಮಸಾಲೆನ ಎಣ್ಣೆಡು ಪೊತ್ತಿನ ಬಕ್ಕ ಅರಿನು ಪಾಡೋ ನೋಡು. ಬಾಸುಮತಿ ಅರಿನಿ ಯಾನು ಮೂಲುದ್ದೆ ತೊಂದೆ ಅವೇನು ಅರ್ಧ ಗಂಟೆದ ಪೊರ್ತು ನೀರಿಡು ಬೊದುಲ್ಪದು ಅವೇನು ಇತ್ತೆ ಪಾರ್ದು ಪೊದುಪೋಡು. 2-3 ನಿಮಿಷ ಅರಿನು ಪೊದುಪೋಡು. ನೆರ್ದಾದು ನೊಪ್ಪು ಪೊಡಿ ಪೊಡಿಯಾದು ಬರ್ಪುಂಡು. ಒಂಜೆ ಕೊಂಜಿ ನೊಪ್ಪು ಅಂಟುಜಿ ಐಕ ಬೋಡಾದು ಪೊತ್ತುದು ಮನ್ಪುನಿ. ಇತ್ತೆ ಈ ಬಾಜನಡಿ ಯಾನು ನೀರನ್ನು ದೆತೊಂದಿನಿ. ಈ ಬಾಜನಡಿ ನೀರನ್ನು 2 ಕಪ್ಪುದಾತು ಪಾಡೋ ನೋಡು. ನೀರು ಮಾತ್ರ ಯಾನು ಬೆಚ್ಚ ನೀರನ್ನು ಪಾಡೊಂದುಲ್ಲೆ. ಚೌಲ್ ನೀರನ್ನು ನಮ್ಮ ಪಾಡೊಂಡ್ರೆ ಬಲ್ಲಿ ನೀರನ್ನು ಬೇತೇನೆ ಬೆಚ್ಚ ಮಂತೊಂದು ಆ ನೀರನ್ನು 2 ಕಪ್ಪುದಾತು ಪಾಡೋ ನೋಡು. ಇತ್ತೆ ಒಂತೆ ನೊಪ್ಪುಗು ಉಪ್ಪುನು ಪಾಡೊಂದುಲ್ಲೆ. ಉಪ್ಪು ಪಾಡ್ನೇರ್ದಾದು ನೊಪ್ಪು ರುಚಿಯಾದು ಬರ್ಪುಂಡು. ಇತ್ತಂದೇನು ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ. ಗ್ಯಾಸನ್ನು ಲೋ ಫ್ಲೇಮ್ ಉಡುದೀದು ನೊಪ್ಪುನು ಬೇಯ್ಪ ಉಂಡಾಂಡು. ನಮ್ಮ 2 ಕಪ್ಪು ನೀರನ್ನು ಪಾಡ್ನೇರ್ದಾದು ಅವು ನೊಪ್ಪು ಬೇಯರೆ ಸರಿ ಆಪುಂಡು. ನೀರು ಅಂಚಾದು ಒರಿಯೂಜಿ ನೊಪ್ಪುಡು. ಇತ್ತೆ ಲಿಡ್ ಓಪನ್ ಮಂತದು ಯಾನ್ ಮೂಲು ನೊಪ್ಪು ಬೇಯ್ತದನ್ನ ಪಂದು ಚೆಕ್ ಮಂತದು ತೂವೊಂದುಲ್ಲೆ. ಇತ್ತೆ ನೊಪ್ಪು ಬೇಯ್ತದುಂಡು ನಮ್ಮ ಪಾರ್ದಿನ ನೀರ್ಲ ಆಜಿದುಂಡು. ನೊಪ್ಪುದ ರುಚಿದಾಲ ಪೋಪುಜಿ ನಮ್ಮ ನೀರನ್ನು ಕಬೀರ್ದು ಮನ್ಪುನೇರ್ದಾದು ನೊಪ್ಪುದ ರುಚಿ ಕಮ್ಮಿ ಆಪುಂಡು. ಇಂಚ ಮನ್ಪುನೇರ್ದಾದು ನೊಪ್ಪುದ ರುಚಿಲ ಪೋಪುಜಿ. ಇನಿ ನಮ್ಮ ಬಿರಿಯಾನಿನು ತೊಂದೂರುಡು ಮಂತೊಂದುಲ್ಲ. ಇತ್ತೆಂದು ತೊಂದೂರುನಿ ಯಾನ್ ಮೂಲು ತೋಚ್ಪೊಂದುಲ್ಲೆ ತುಲೆ ಐಕೆ ನಮ್ಮ ನೀರನ್ನು ಪಾರ್ದು ಸ್ಟೀಮುಡು ಬಿರಿಯಾನಿನು ಮಂತೋ ನೋಡು. ಇತ್ತೆ ಐಕೊಂತೆ ನೀರನ್ನು ಪಾಡೊಂದುಲ್ಲೆ. ನೀರನ್ನು ಪಾಡ್ದೇನೆ ಸ್ಟ್ಯಾಂಡನ್ನು ದೀವೊಂಡಾಂಡು. ನೀರು ಎಡ್ಡೆ ಬೆಚ್ಚ ಐನ ಬಕ್ಕನೆ ನಮ್ಮ ಮೂಲು ಕೋರಿನು ಬೇಯರೆ ಪಾಡೋ ನೋಡು. ಇತ್ತೆ ಬಾರದೀರೇನು ಪಾಡೊಂದುಲ್ಲೆ. ನೀರು ಮಸ್ತ್ ಬೆಚ್ಚ ಐನ ಬಕ್ಕ ಬಾರದೀರೇನು ಪಾಡ್ರೆ ಬಂಗ ಆಪುಂಡು. ಐಕ ಬೋಡಾದು ಇತ್ತೇನೆ ಬಾರದೀರೇನು ಪಾರ್ದು ದೀಂಡ ಎಡ್ಡೆ. ನೀರು ಎಡ್ಡೆ ಕೊದ್ದಿನ ಬಕ್ಕನೆ ನಮ್ಮ ಮೂಲು ಕೋರಿನು ಬೇಯರೆ ಪಾಡೋ ನೋಡು. ಬಾರದೀರೇನು ಸರಿಟ್ಟು ಸೆಟ್ ಮಂತೋ ನೋಡು. ಇತ್ತ ಮ್ಯಾರಿನೇಟ್ ಮಂತ್ ದಿನ ಕೋರಿನಿ ಯಾನು ಬೇಯರೆ ಪಾಡೊಂದುಲ್ಲೆ. ಯಾನ್ ಮೂಲು ಕೋರಿನು 1 ಗಂಟೆದ ಪೊರ್ತು ಮ್ಯಾರಿನೇಟ್ ಮಂತೊಂದೆ. ನಿಕ್ಲೆಗ್ ಟೈಮ್ ಇತ್ತುಂಡ 1 ಗಂಟೆದ ಪೊರ್ತು ಮ್ಯಾರಿನೇಟ್ ಮಂತೊನ್ಲಿ. ಒಂಜಿ ವೇಳೆ ಅರ್ಜೆಂಟೆಡ್ ಮನ್ಪುನಾಂಡ ಅರ್ಧ ಗಂಟೆದ ಪೊರ್ತಾಂಡಲ ಮ್ಯಾರಿನೇಟ್ಗೆ ದೀವೊನ್ಲಿ. ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ. ಅಂಚನೆ ಒಂತೆ ಪುದೀನ ಸೊಪ್ಪುಲ್ನ ಪಾಡೋ ನೋಡು. ಇತ್ತೆ ಬೇಯ್ಪಾದೀತಿನ ನೊಪ್ಪುನು ಪಾಡೊಂದುಲ್ಲೆ. ನಮ್ಮ ಎಕಡೆ ಬೇಯ್ಪಾದೀತತೆ ಆ ನೊಪ್ಪುನು ಕೋರಿದ ಮಿತ್ತುಗು ಮಾತ ಪಾಡೋ ನೋಡು. ನಮ್ಮ ಕೋರಿನು ಎಕಡೆ ಬೇಯ್ಪ ಒಂದೀಜ ಕೋರಿ ಸ್ಟೀಮುಡೆ ಬೇಯೋಡು. ಐಕ ಬೋಡಾದು ತೊಂದೂರ್ದೊಲೆ ಪಾಡೊಂದ. ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ. ಅಂಚನೆ ಒಂತೆ ಪುದೀನ ಸೊಪ್ಪುಲ್ನ ಪಾಡೋ ನೋಡು. ನನ್ನಂದೆ ಮಿತ್ತು ಪಿರ ನೊಪ್ಪುನು ಪಾಡೋ ನೋಡು. ಯಾನ್ ಎಕಡೆ ಅರ್ಧ ನೊಪ್ಪುನು ಪಾಡೊಂದೆ. ಒರಿದಿನ ಅರ್ಧ ನೊಪ್ಪುನು ಇತ್ತೆ ಪಾಡೊಂದುಲ್ಲೆ. ಇತ್ತೆ ನೀರು ಎಡ್ಡೆ ಕಾಯ್ದುಂಡು ಪುಗೆ ಪೋಪುಂಡು ತುಲ್ಲೆ. ನೀರು ಎಡ್ಡೆ ಕಾಯಿನ ಬಕ್ಕನೆ ಯಾನು ಕೋರಿನು ಪಾಡೊಂದಿನಿ. ಕೊತ್ತಂಬರಿ ಸೊಪ್ಪುಲ್ನ ಪುದೀನ ಸೊಪ್ಪುಲ್ನ ಪಾಡೋ ನೋಡು. ಇತ್ತೆ ಒಂಜಿ ಬಾರದೀರೇನು ಮಿತ್ತಿಡ್ದು ಮುಚ್ಚೋ ನೋಡು. ಇಂಚ ಮುಚ್ಚು ನೇರ್ದಾದು ಎಡ್ಡೆ ಫ್ಲೇವರ್ ಕೊರ್ಪುಂಡು. ಬೊಕ ಸ್ಟೀಮುದ ನೀರ್ಲ ಡೈರೆಕ್ಟ್ ನೊಪ್ಪುಗು ಬೂರುಜಿ ಐಕ ಬೋಡಾದು ಬಾರದೀರೇನು ಮುಚ್ಚಿದು ಬಕ್ಕ ಲಿಡ್ಡನ್ನು ಮುಚ್ಚೋ ನೋಡು. ಲಿಡ್ಡನ್ನು ಮುಚ್ಚಿದ ಐನ ಬಕ್ಕ 20 ನಿಮಿಷದ ಪೊರ್ತು ಸ್ಟೀಮುಡು ಬೇಯ್ಪಾವ ನೋಡು. 5 ನಿಮಿಷ ಐ ಫ್ಲೇಮುಡು 15 ನಿಮಿಷ ಲೋ ಫ್ಲೇಮುಡು ಬೇಯ್ಪಾವ ನೋಡು. ಇತ್ತೆ ಲಿಡ್ಡನ್ನು ಓಪನ್ ಮಂತೊಂದುಲ್ಲೆ ಬಾರದಿರೆಲ್ಲ ದೆಪ್ಪುಗ ನಮ್ಮ. ಇತ್ತೆ ಬಿರಿಯಾನಿ ಎಂಚ ಆತನ ಪಂದು ಚೆಕ್ ಮಂತದು ತೂವೋನುಗ. ಇತ್ತೆ ಯಾನು ಕೋರಿನು ದೆತದು ತೋಚ್ಪೊಂದುಲ್ಲೆ. ಕೋರಿ ಬೇಯ್ತದನ್ನ ಇಜ್ಜ ಪಂದು ಚೆಕ್ ಮಂತದು ತೂವೋನುಗ. ಇಂದೆ ಕೋರಿ ತೋಚ್ಪೊಂದುಲ್ಲೆ. ಕೋರಿ ಬೇಯ್ತದುಂಡು ಸ್ಟೀಮುಡೆ ಕೋರಿನಿ ಯಾನು ಬೇಯ್ಪೊಂದೆ. ನಮ್ಮ ಬಾರದಿರೇನು ಪಾರ್ದು ಈ ಬಿರಿಯಾನಿನು ಮಂತೊಂದ. ಇಂದೆರ್ದಾದು ಎಡ್ಡೆ ಫ್ಲೇವರ್ ಬರ್ಪುಂಡು. ಸ್ಟೀಮುಡು ಮಂತ್ ದಿನ ಬಾರದಿರತ್ತ ಬಿರಿಯಾನಿ. ಈ ಬಿರಿಯಾನಿ ನಿತ್ತೆ ಪ್ಲೇಟ್ಗೆ ಪಾಡೊಂದುಲ್ಲೆ. ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ಲ ಮನ್ಪುಲೆ. ಬಿರಿಯಾನಿ ಎಂಚೊಂಡು ಪಂದು ಕಮೆಂಟ್ ಮಂತದ ಪನ್ಲೆ.
ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.